ಭಾರತೀಯ ಹೋಮಿಯೋಪತಿ ವೈದ್ಯರ ಸಂಘ ಕುಡ್ಲ ಶಾಖೆದ ವತಿರ್ದ ಕುಡ್ಲದ ಪ್ರತಿಷ್ಠಿತ ಆಂಗ್ಲ ಮಾಧ್ಯಮ ಶಾಲೆ ಸೈಂಟ್ ತೆರೆಸಾ ಶಾಲೆದ ಬೋಧಕ ಬೋಧಕೇತರ ಸಿಬ್ಬಂದಿಲಿಗೂ ಬೊಕ್ಕ ಶಿಕ್ಷಕ ರಕ್ಷಕ ಸಂಘದ ಪದಾಧಿಕಾರಿಗಳಿಗೂ ಹೋಮಿಯೋಪತಿ ರೋಗ ನಿರೋಧಕ ಮರ್ದಲೆನು ಭಾರತೀಯ ಹೋಮಿಯೋಪತಿ ವೈದ್ಯರ ಸಂಘ ಕುಡ್ಲ ಘಟಕದ ಅಧ್ಯಕ್ಷರು ಡಾಕ್ಟರ್ ಪ್ರವೀಣ್ ಕುಮಾರ್ ರೈ ಬುಧವಾರ ಪಟ್ಟಿಯರು. ಮಹಾಮಾರಿ ಕೊರೋನಾನು ಖಾಲಿ ರೋಗ ನಿರೋಧಕ ಶಕ್ತಿನು ಜಾಸ್ತಿ ಮಲ್ಪನ ಮೂಲಕ ಮಾತ್ರ ತಡೆಗಟ್ಟಲಿ ಅತ್ತಂದೆ ಇದಕ್ಕೆ ದುಂಬುಲ ವೈರಾಣು ಸಾಂಕ್ರಾಮಿಕ ಸೀಕಲು ಜಾಸ್ತಿ ಆಯ್ನ ಪೊರ್ತಡು ಹೋಮಿಯೋಪತಿ ರೋಗ ನಿರೋಧಕ ಮರ್ದಲು ಸೀಕನು ಕಮ್ಮಿ ಮಲ್ತದಿತ್ತಂಡು. ಬೇತೆ ರಾಜ್ಯಗಳು ಸಾರ್ವಜನಿಕರಿಗೂ ಹೋಮಿಯೋಪತಿ ಮರ್ದ ಪಟ್ಟುಲಕ ನಮ್ಮ ರಾಜ್ಯಡ್ಲ ಸರಕಾರ ಬೊಕ್ಕ ಆಯುಷ್ ಇಲಾಖೆ ಇತನಿಂಗನೆ ರೂಪುರೇಷೆನು ಮಲ್ತದಿತ್ತದು ಸದ್ಯಡೆ ಕಾರ್ಯರೂಪಗ ಕನಪುನು ಪಂಡ ತೆರಿಪಾಯರು. ಆಳ್ವಾಸ್ ಹೋಮಿಯೋಪತಿ ಮೆಡಿಕಲ್ ಕಾಲೇಜ್ ಪ್ರಾಂಶುಪಾಲರು ಡಾಕ್ಟರ್ ಪ್ರವೀಣ್ ರಾಜ್ ಆಳ್ವಾ, ಹೋಮಿಯೋಪತಿ ವೈದ್ಯರು ಡಾಕ್ಟರ್ ತ್ರಿವೇಣಿ ಬಂಗೇರ, ಶಾಲಾ ಪ್ರಾಂಶುಪಾಲರು ಸಿಸ್ಟರ್ ಫಿಲೋಮಿನ್ ಸಲ್ದಾನ, ಶಿಕ್ಷಕ ರಕ್ಷಕ ಸಂಘದ ಉಪಾಧ್ಯಕ್ಷರು ಶರ್ಲಿನ್ ಇಂಚಿತಿ ಪ್ರಮುಖರು ಪಾಲ್ಪಡೆದಿದ್ದರು.